ಇತ್ತೆ ತೋಲಿ ನಮ್ಮ ಚಿಕನ್ ಹಾಟ್ ಆ್ಯಂಡ್ ಸಾರ್ ಸೂಪ್ ರೆಡಿ ಆತಂಡು ಬೊಕ ನಮಕ್ ದೊಂಡೆ ಬೇನೆ ಬೊಕ ಜರ ಸಿತ್ತ ಮಾತ ಇತ್ತಂಡ ಬೆಚ್ಚ ಬೆಚ್ಚ ಸೂಪ್ ಪಂಡ ನಮ್ಮ ಅವು ಸಿತ್ತ ಪೂರ ಜತ್ತು ಪೋಪುಂಡು. ಈ ಚಳಿತ ಸೀಸನ್ಗಂತೂ ನಮ್ಮ ಸೂಪ್ ಪೂರ ಲಾಯ್ಕ್ ಆಪುಂಡು. ಈ ರೆಸಿಪಿ ನಿಗಲ ಇಲ್ಲ ಟ್ರೈ ಮಲ್ಪಲೆ ಮಲ್ಪೊಡೆ. ಮಾತರಿಗ್ಲ ಸೊಲ್ಮೇಲು ಯಾನು ನಿಕ್ಲೇನ ಮೊಕ್ಕೆದ ಪ್ರಿಯಾಂಕ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು. ಇನಿ ಯಾನೊಂಜಿ ಮಸ್ತ್ ಜೋಕ್ಲೆಗ್ ಪೂರ ಮಸ್ತ್ ಇಷ್ಟದ ರೆಸಿಪಿ ಅವೇ ಮಲ್ಲಕಲೆಗ್ಲ ಬೈಯದ ಪೊರ್ತುಗು ತೊಡು ಆಪುಂಡು ಸೂಪ್ ಪರ್ಕ ಚಿಕನ್ ಸೂಪ್ ಪರ್ಕ ಪಂದ್ ಅಂಚದು ಕೆಲವೇರೇನ ಮಲ್ಪೇರು ಪಂಡ ಈ ಜಿಮ್ ಪೋಪಿನಗ್ಲ ಆದುಪ್ಪಡು ಅತ್ತಡ ಕೆಲವೇರು ಪೂರ ಹೋಟೆಲ್ಗೆ ಆವಡ್ ಗಾಡಿ ಸೈಡ್ದ ಅಂಗಡಿ ಚೈನೀಸ್ಗೆ ಪೂರ ಪೋದು ಖಾಲಿ ಸೂಪ್ಗೆ ತೊಂದು ಪರ್ಪೇರು. ಆ ಸೂಪನ್ನು ನಮ್ಮ ಇಲ್ಲಡ್ ಎಂಚ ತಯಾರು ಮಲ್ಪೊಲಿ ಪನ್ಪಿನ ಒಂಜಿ ಕಿಂಜ ವೀಡಿಯೋನು ನಾನು ಎನ್ನ ಚಾನಲ್ ಪಡೋದಲ್ಲೇ ಬಲೆ. ಚಿಕನ್ ಸೂಪ್ ಮಲ್ಪೇರೆಗ್ ಮಸ್ತ್ ಸುಲಭ ಆಂಡ ಐಕ್ ಬೋರ್ಡ್ ಅದು ನಮಕ್ ಚಿಕನ್ ಸ್ಟಾಕ್ ಬೋರ್ಡ್ ಆಪುಡು. ಹೋಟೆಲ್ ಪೂರ ಏನು ಅಲ್ಪೇರು ಪರಂಡ ಕಾಂಡೆರ್ದ ಬಯ್ಯ ಮುಟ್ಟ ಚಿಕನ್ ಸುಕ್ಕ ಚಿಕನ್ ಲಾಲಿಪಾಪ್ ಅವು ಉಂದು ಮಲ್ಪೇರೆಗ್ ಒಂಜಾತ್ ಚಿಕನ್ ಕೋರಿನ ಬೇಯ್ಪದದಿ ಉಪ್ಪೇರು. ಆ ಬೇಯ್ಪದದಿ ಇತ್ತಿನ ಒಂಜಿ ನೀರು ಉಪ್ಪುಂಡತೆ ಐಕ್ ನಮ್ಮ ಚಿಕನ್ ಸ್ಟಾಕ್ ಅಂತ ಪನ್ಪ ಅವು ಹೋಟೆಲ್ ಪೂರ ತಯಾರು ಉಪ್ಪುಂಡು ಆಂಡ ನಮಕ್ ಅವು ಉಪ್ಪುಜಿ ನಮ್ಮ ಅವೇ ಸೂಪ್ಗೆ ನಮ್ಮ ನೀರು ಪಾರ್ದು ಮಲ್ತಾಡ ಅವು ಆತು ರುಚಿ ಬರ್ಪುಜಿ. ಐಕ್ ಬೋರ್ಡ್ ಅದು ಏನ ಮಲ್ಪೋಡು ಪಂಡ ತುಲೆ ಆನ ಮುಲ್ಪ 200 ಗ್ರಾಮ್ ದಾತ್ ಕೋರಿಗೆ ತೊಂದೆ. ಈ ಕೋರಿ ನಮಕ್ ಸಮಾ ಬೇಯ್ಪೌಡು ಒಂಜಿ 30 ನಿಮಿಷ ಒಂದೇನು ಕಮ್ಮಿ ತೂದಿದು ನೆನ್ ಬೇಯ್ಪೌಡು ನಮ್ಮ ಅವು ಬೇಯ್ಪನಾಗ ಐತೊಟ್ಟುಗು ನಮ್ಮ ತುಲೆ ಮುಲ್ಪ ಬೆಳ್ಳುಳ್ಳಿ ಅನ್ನು ಸಣ್ಣ ಮೂರ್ದೆ ಒಂಜಿ ಕಂಡೆದಾತ ಬೆಳ್ಳುಳ್ಳಿಗೆ ತೊಲೆ ಸಣ್ಣ ಮೂರ್ಲೆ ಆಡ್ಬೇಕು ಒಂಜಿ 2 ಇಂಚಿದಾತ್ ಶುಂಠಿಲ್ಲ ಸಣ್ಣ ಮೂರ್ಲೆ ಆಡ್ಬೇಕು ಒಂತೆ ಉಪ್ಪು ಪಾರ್ದು ಮಸ್ತ್ ನೀರು ಪಾಡ್ದು ನಮ್ಮ ಅವು ಕೋರಿನ ಒಂಜಿ 30 ನಿಮಿಷ ನಮ್ಮ ಎಡ್ಡೆ ಬೇಯ್ಪೌಡು. ಅದಾಗೇನಪ್ಪು ನಾವು ಕೋರಿ ನಮಕಿಂಚ ಬುಡ್ಪೈರೆ ಸಿಕ್ಕೊಂಡು ಎಡ್ಡೆ ಬೇಯ್ತದ್ದು ನಮಕ್ ಬುಡ್ಪೈರೆ ಸಿಕ್ಕೊಂಡು ಅದಾಗ ನಮಕ್ ಅವು ಸೂಪುಗೆ ಪಾಡ್ರೆಗೆ ಹಾಪುಂಡು. ಇತ್ತೆ ನಾವು ಚಿಕನ್ ಸ್ಟಾಕ್ ಮಲ್ಪೆ ತುಲೆ ಇತ್ತೆ ಇಂಚಿನ ಒಂಜಿ ಬಾಜನೆಗೆ ತೊಂದು ಐಕೆ ನಮ್ಮ ಗೆತ್ತೊಂದಿನ ಹಂಚಿತಿನ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಬೊಕ್ಕ ನೀರು ಪಾಡೋಡು. ನೀರು ತುಲೆ ನಮ್ಮ ಒಂಜಿ 2 ಚೊಂಬುದಾತ್ ನೀರು ಪಾಡೋಡು ತುಲೆ ಕೋರಿ ಲಾಯ್ಕ್ ಬೇಯೋಡು. ಇತ್ತೆ ಒಂದು ಸುರುಕು 2 ಚೊಂಬುದಾತ ನೀರು ಪಾಡ್ದು ಅವು ನೀರು ಲಾಯ್ಕ್ ಕೊದ್ದೆಯೋಡು. ಇತ್ತೆ ಐಕೊಂಜಿ ಅರ್ಧ ಚಮಚದಾತ್ ಉಪ್ಪು ಪಾಡಿಯನು ಪೊಡಿ ಉಪ್ಪು ಪಾಡಿಯ ಬೊಕ್ಕ ನಮಗೆ ತೊಂದಿನ ಕೋರಿನ ಬೊಕ್ಕ ಅವು ನೀರು ಎಡ್ಡೆ ಕೊದ್ದೆಯೋಡು. ಕೊದ್ದಿ ಬೊಕ್ಕ ನಮಕ್ ಕೋರಿ ಪಾಡ್ರೆ ಉಪ್ಪುನು ಇತ್ತೆಡ್ಡೆ ಕೊದ್ದೆಡು ನೀರು ತುಲೆ ನೀರು ಈತು ಕೊದ್ದೆನಗ ನಮ್ಮ ಮುಲು ಎಡ್ಡೆ ದೆಕ್ಕದಿತ್ತಿನ ಅಂಚಿತ್ತಿನ ಕೋರಿನ ಐಕ್ ಪಾಡೋಡು ತುಲೆ. ಇತ್ತೆ ಕೋರಿ ಒಂಜಿ ಅರ್ಧ ಗಂಟೆ ಎಡ್ಡೆ ಬೇಯೋಡು. ಅದಾಗ ನಮಕ್ ಅವು ಚಿಕನ್ ಸೂಪು ಕೈತ ಒಂದೇನು ಪಾಡ್ರೆ ಹಾಪುಂಡು. ಇತ್ತೆ ಕೋರಿ ನನ್ನ ಬೇಯಡು ಒಂಜಿ ತೂತುಲೆ 3/4 ವಾಸಿದಾತ ತೂದಿ ಓಡು ನಮ್ಮ ಮಸ್ತ್ ತೂದಿವೆರೆ ಬಲ್ಲಿ 3/4 ವಾಸಿ ತೂಟವು ಕೊದ್ದೆಯೋಡು ಸಮಾ ಕೊದ್ದೆಡು. ಇತ್ತೆ ತುಲೆ 20 ನಿಮಿಷ ಆತಂಡು 20 ನಿಮಿಷ ಮುಟ್ಟೆಯನು ಚಿಕನನ್ನು ಲಾಯ್ಕ್ ತುಲೆ ಬೇಯ್ಪಾಯ ತುಲೆ ಒಂದು ಚಿಕನ್ ಸ್ಟಾಕ್ ರೆಡಿ ಆತಂಡು. ಚಿಕನ್ ಲಾಯ್ಕ್ ಬೇಯ್ದುಂಡು ನಂಗೆ ಇತ್ತೆ ಚಿಕನ್ ಬುಡ್ಪೈರೆಗೆ ಹಾಪುಂಡು ಸೂಪ್ ಗೆತ್ತು ಬಿಡಾತು ಬುಡ್ಪೈರೆ ಹಾಪುಂಡು. ಇತ್ತೆ ಒಂದೇನು ಅಲ್ಪುಗ ಚಿಕನ್ ಮಾತ ಗೆಪ್ಪುಗ ನಮ್ಮನೆ ಎತ್ತ ಗೆತ್ತದೊಂಜಿ ಬಟ್ಟಲ್ ಬಾರ್ದಿಕ್ಕವು ಚಪ್ಪೆ ಅವಡು ತುಲೆ ಕೋರಿ ಲಾಯ್ಕ್ ಬೇಯ್ದುಂಡು ಎಡ್ಡೆ ಬುಡೋದುಂಡು ತುಲೆ ಇಂಚ ಬುಡೋಡವು ನಮಕ್ ಅವು ಸೂಪುಗೆ ಪಾಡ್ರೆ ಹಾಪುಂಡು. ನಮ್ಮ ಚಪ್ಪೆ ಅರೆಗೆ ಫ್ಯಾನ್ ಅಡಿಗೆ ದಿಕ್ಕ ಇಂಚಿರ್ ತುಲೆ ಚಿಕನ್ ಸ್ಟಾಕ್ ಪಂಡ ಒಂದೆ ಕೋರಿ ಬೇಯ್ದಿನ ಅವೊಂಜಿ ನೀರು ಉಪ್ಪುಂಡತೆ ಒಂದೇ ನಮ್ಮ ಎತ್ತೆ ಬಂದ್ ಮಲ್ಪುಗ ಗ್ಯಾಸನ್ನು ಬಂದ್ ಮಲ್ತದು ಒಂದೇ ನಮ್ಮ ಇಂಚ ಪಾಡ್ದಿಕ್ಕ ಹೋಯ್ಕಲ ತುಲೆ ಒಂದು ಚಿಕನ್ ಸ್ಟಾಕ್ ಉಂಡತೆ ಅವೇ ನಮ್ಮ ಅರ್ಥದ ದಿವೋಡು ಏನಕ್ಕೆ ಪಂಡ ಇಟ್ಟು ಶುಂಠಿ ಬೊಕ ಬೆಳ್ಳುಳ್ಳಿ ಪುರ ಉಂಡತೆ ಅವು ನಮಕ್ ಪಾಡ್ರೆಗಿಜ್ಜಿ ಅವೇನು ಅರ್ಥದ ಸೈಡ್ ದೀಕ ಇಂಚುಪ್ಪಾಡು ಒಂಜಿ ಬದಿಟ್ ಉಪ್ಪಾಡು. ಇತ್ತೆ ತುಲೆ ಅವು ಸ್ಟಾಕ್ ಬೊಕ ಕೋರಿ ಬೇಯ್ದಿನವೆ ನಾನು ಚಪ್ಪೆವರೆಗೆ ದೀತೆ. ಇತ್ತೆ ನಮಕ್ ಚಿಕನ್ ಸೂಪ್ ಮಲ್ಪೆರೆಗ್ ಒಂದು ಹಾಟ್ ಆ್ಯಂಡ್ ಸಾರ್ ಸೂಪ್ ಅಂದ್ ಪನ್ಪ ಐಕ್ ಒಂಜಾತ್ ಬಗೆ ತರಕಾರಿ ಅದುಪ್ಪಡು ಸಾಸ್ ಪೂರ ಬೋಡು. ಇತ್ತೆ ತುಲೆ ಐಕ್ ಬೋಡದು ನಾನು ಒಂಜಿ ಇಂಚಿದಾತ್ ಶುಂಠಿನ ತುಲೆ ಲಾಯ್ಕ್ ಕಟ್ ಮಲ್ತಿತ್ತೆ ಸಣ್ಣ ಮೂರ್ದಿತ್ತೆ ಬೊಕ ಒಂಜಿ 5 ಎಸಲ ಬೆಳ್ಳುಳ್ಳಿನ ಸಣ್ಣ ಮೂರ್ದಿತ್ತೆ ಬೊಕ ತರಕಾರಿಗೆ ತೊಂದೆ ಮುಲ್ಪ ಬೀನ್ಸ್ 2 ಬೀನ್ಸ್ಗೆ ತೊಂದೆ ಐಡ್ ಬಕ್ಕ ಒಂಜಿ ಕಾಯಿ ಮುಂಚಿಗೆ ತೊಂದೆ ಐಡ್ ಬಕ್ಕ ಒಂಜಿ ಕ್ಯಾರೆಟನ್ನು ಸಣ್ಣ ಮೂರ್ದಿತ್ತೆ
ಬೊಕ ಕ್ಯಾಬೇಜ್ ಲಂಚಿನಿ ಒಂತೆ ಕ್ಯಾಬೇಜಿನ ಸಣ್ಣ ಮೂರ್ದೀತೆ ಬೊಕ ನಮ್ಮ ಕ್ಯಾಪ್ಸಿಕಮ್ ಲಂಚಿನಿ ಒಂಜಿ ಕ್ಯಾಪ್ಸಿಕಮ್ನ ಸಣ್ಣ ಮೂರ್ದೀತೆ ಆಯ್ಡ್ ಬೊಕ ಸ್ಪ್ರಿಂಗ್ ಆನಿಯನ್ಗೆ ತೊಂದೆ ನಮಕ್ ಸೂಪುಗುಂದು ಬೋಡು ಸ್ಪ್ರಿಂಗ್ ಆನಿಯನ್ ಅವು ಒಂಜಿ 4 ಗೆರೆ ಎತ್ತಡು ಅವೇನು ನಾನು ಸಣ್ಣ ಮೂರ್ದೀತೆ ಬೊಕ ಸಾಸ್ ನಮಕ್ ಒಂದು ಕೆಂಪು ಮುಂಚಿದ ರೆಡ್ ಚಿಲ್ಲಿ ಸಾಸ್ ಅಂತ ಪನ್ಪ ಒಂದು ಪಚ್ಚ ಮುಂಚಿದ ಸಾಸ್ ಗ್ರೀನ್ ಚಿಲ್ಲಿ ಸಾಸ್ ಅಂತ ಪನ್ಪ ಬೊಕ ರುಚಿಗೆ ಏತು ಬೋಡಾತ್ ಉಪ್ಪು ಸೋಯಾ ಸಾಸ್ ಬೊಕ ನಮ್ಮ ಪೆಪ್ಪರ್ ಪೊಡಿ ಪಂಡ ಎಡೆ ಮುಂಚಿದ ಪೊಡಿ ಬೊಕ ವಿನೆಗರ್ ಆಯ್ಡ್ ಬೊಕ ಉಂದೇನ ಬಣ್ಣಡ ಒಂದು ನಮ್ಮ ಕಾರ್ನ್ಫ್ಲೋರ್ ಉಂಡತೆ ಕಾರ್ನ್ಫ್ಲೋರನ್ನು ನೀರಿಡು ಪಾರ್ದಿತ್ತೆ ಇಂಚ ಕಲಡದು ದೀತೆ ಅವು ನಮಕ್ ಸೂಪು ದಪ್ಪ ಬರೋಡು ಐಕ್ ಬೋಡದು ನಮ್ಮ ಕಾರ್ನ್ಫ್ಲೋರ್ ಬೊಕ ನಮಕ್ ಎಣ್ಣೆ ತುಲೆ ನಮ್ಮ ಕೋರಿ ತುಲೆ ಚಪ್ಪೆ ಆತಂಡು ಇತ್ತೆ ಉಂದೇನು ನಮ್ಮ ಇಂಚ ಬುಡ್ಪವಡು ತುಲೆ ನಮಕ್ ಸೂಪುಗೆ ಎತ್ತು ಬೋಡು ತುಲೆ ಅಂಚಂದೆ ಇಂಚೆ ಬುಡ್ಪವಡು ತೇನ್ ಪೂರ ಬುಡ್ಪ ದೀಪೆ ಇದು ತುಲೆ ಪೂರ ತಯಾರಾತಂಡು ನನ್ನೈತೆ ಸೂಪ್ ಮಲ್ಪುಗ ನಮ್ಮ ಚಿಕನ್ ಹಾಟ್ ಆ್ಯಂಡ್ ಸಾರ್ ಸೂಪ್ ಸುರುಕುತ್ತಲೆ ಅವೇ ಬಾಜನೆಗೆ ತೊಂಡೆಯನು ಓ ಬಾಜ ನೋಡ್ಯಾನು ಕೋರಿನ ಬೇಯ್ಪದೈತೆ ಅವೇ ಬಾಜನೆಗೆ ತೊಂಡೆ ತುಲೆ ಇತ್ತೆ ಬಾಜನ ಬೆಚ್ಚಾತಂಡು ಬೆಚ್ಚಾಯಿ ಬೊಕ್ಕ ನಮ್ಮ ಓಲ ಎಣ್ಣೆ ಪಾಡೋಲಿ ಯಾ ಮುಲ್ಪ ತಾರದ ಎಣ್ಣೆ ಪಾಡೋದಿಲ್ಲ ತರಕಾರಿ ಜಸ್ಟ್ ಅವು ಬೇಯರಿಗೆ ಬೋಡೋದು ಒಂಜಿ 2 ಚಮಚದ ಹತ್ತು ತಾರದ ಎಣ್ಣೆ ಪಾಡ್ಗ ಇತ್ತು ತುಲೆ ಎಣ್ಣೆ ಬೆಚ್ಚಾತಂಡು ಇತ್ತೆ ನಮ್ಮ ಬೆಳ್ಳುಳ್ಳಿ ಪಾಡ್ಗ ಬೊಕ್ಕ ಶುಂಠಿ ಪಾಡ್ಗ ಒಂದೊಂದೆಲ್ಲ ಆಯ್ತು ಮಿಕ್ಸ್ ಮಾಡ್ಕೊಡು ಬೆರಕೆ ಮಾಡ್ಕೊಡು ಇತ್ತೆ ಬೆಳ್ಳುಳ್ಳಿ ಚೂರು ಬಾಡೊಂದು ಬನ್ನಾಗ ನಮ್ಮ ಏನ ಮಲ್ಪಗ ನಮ್ಮ ಏನ ಮತ್ತು ತರಕಾರಿಗೆ ಎತ್ತಿತ್ತ ತೊಲೆ ಪೂರ ತರಕಾರಿ ಪಾಡೊಂದು ಅರ್ಕ ಬೀನ್ಸ್ ಆಡ್ಬೇಕ ಕ್ಯಾಪ್ಸಿಕಮ್ ಆಡ್ಬೇಕ ಕ್ಯಾರೆಟ್ ಮತ್ತು ಕ್ಯಾಬೇಜ್ ಇನ್ನೇನಿಲ್ಲ ಅಂಚೆನೆ ಅಂತ ಬೆರಕೆ ಮಲ್ಪೋಡು ಅವು ಎಣ್ಣೆದೊಟ್ಟಿಗೂ ಲಾಯ್ಕ್ ಬೆರಕೆ ಹೌದು ಇತ್ತೆ ತರಕಾರಿ ಪಾರ್ದು 1 ನಿಮಿಷ ಅವನಾಗ ನಮ್ಮ ಕಾಯಿ ಮುಂಚಿನ ಐಕೆ ಪಾಡೋಡು ಕಡೆಗೆ ಅಂತೆ ಬೆರಕೆ ಅಲ್ಪೋಡು ಕಾಯಿ ಮುಂಚಿಲು ಅಂತೆ ರೋಸ್ಟ್ ಆವಡು ಎಣ್ಣೆಡು ಇಟ್ಟಾತ ಅವನಾಗ ನಮ್ಮ ರೆಡ್ ಚಿಲ್ಲಿ ಸಾಸ್ ಒಂದು ಕೆಂಪುದ ಮುಂಚಿಜ್ಜೆ ಆಯ್ತ ಸಾಸ್ ಅವು ಒಂಜಿ ಯಾನ್ ಏತ್ ಪಾಡ್ದೆ ಪಂಡ ತುಲೆ 1 ಚಮಚದ ಹತ್ತು ಕೆಂಪು ಮುಂಚಿದ ಸಾಸ್ ಪಾಡ್ಲೆ ತುಲೆ ಒಂಜಿ 1-2 ಚಮಚದ ಹತ್ತು ಪಾಡ್ಲೆ ಲಾಯ್ಕ್ ರುಚಿ ಬರ್ಪುಡು ನಮ್ಮ ರಾಗಿ ಸೂಪುಗು ಒವೇ ಥರತ ಸಾಸ್ ಪಾಡ್ದು ಜಾಂಡ ನಮ್ಮ ಚಿಕನ್ ಹಾಟ್ ಆ್ಯಂಡ್ ಸಾರ್ ಸೂಪುಗು ನಮಕ್ ಪಾಡೋಡು ಹಾಪುಡು ಇತ್ತೆ ಕೆಂಪು ಮುಂಚಿದ ಚಿಲ್ಲಿ ಪಾಡ್ಯ ರೆಡ್ ಚಿಲ್ಲಿ ಸಾಸ್ ಪಾಡ್ಯ ಇತ್ತೆ ಗ್ರೀನ್ ಚಿಲ್ಲಿ ಸಾಸ್ ಒಂದು ಪಚ್ಚ ಮುಂಚಿಜ್ಜೆ ಐತ ಸಾಸ್ ಅವಲಂಚೆನೆ ಒಂದು 1-2 ಚಮಚದ ಹತ್ತು ಪಾಡ್ದು ಒಂದೇನು ತರಕಾರಿ ದೊಟ್ಟೆಡ್ಡೆ ಬೆರಕೆ ಮಲ್ಪುಡು ನಮ್ಮ ಇಸೆ ತೂ ಕಮ್ಮಿ ದೀವೋಡು ಒಂದು 3/4 ವಾಸಿದ ಹತ್ತು ತೂದಿಲೆ ಜಾಸ್ತಿ ತೂದಿವೆರೆ ಪೊರ್ಚಿ ಇತ್ತೆ ಗ್ರೀನ್ ಚಿಲ್ಲಿ ಸಾಸ್ ಪಾಡಿ ಬೊಕ್ಕ ನಮ್ಮ ಸೋಯಾ ಸಾಸ್ ಲಂಚೆನೆ ಒಂದು 2 ಚಮಚದ ಹತ್ತು ಪಾಡ್ಲೆ ಅವು 1-2 ಚಮಚ ಪಾಡಿಯರು ಒಂದು 2 ಚಮಚದ ಹತ್ತು ಪಾಡ್ದು ಒಂದು ತಡೆಗೆ ಬೆರಕೆ ಮಲ್ಪಲೆ ಬೆರಕೆ ಮಲ್ತೊಂದು ಉಪ್ಪು ಲಕ್ಕನೆ ತೂ ಅಂತೆ ಕಮ್ಮಿದಿದ್ದು ನಮ್ಮ ಚಿಕನ್ ಸ್ಟಾಕ್ ಉಂಡತೆ ಚಿಕನ್ ಬೇಯ್ಪದಿತ್ತಿನ ನೀರು ಉಂಡತೆ ಮುಂದೇನು ಐಕೆ ಪಾಡೋಡು ತುಲೆ ಒಂದೆಟೊಂಜಿ ಮೂಜಿ ಕಪ್ ಫುಲ್ ಕಪ್ ಮೂಜಿ ಕಪ್ ನಮ್ಮ ಪನ್ಪದೆ ಪೋದು 1/2 2/4 3/6 ಅಂದ ಅಂಚ ಮೂಜಿ ಕಪ್ ದಾತು ಪಂಡ ಒಂಜಿ ಆಜಿ ಜನ ಆರಾಮ್ಸೆ ಪರೋಲಿ ನೆಟ್ ಆಜಿ ಜನ ಪರೋಲಿ ತುಲೆ ಇತ್ತೆ ಚಿಕನ್ ಸ್ಟಾಕ್ ಪಾರ್ದು ಅವಂತೆ ಐತೊಟ್ಟಿಗೂ ಎಡ್ಡೆ ಬೆರಕೆ ಅವಡು ಇಂಚ ಕಲಪ್ಲೆ ಇತ್ತೆ ತೂನನ ಜಾಸ್ತಿ ದಿವೋಲಿ ಇತ್ತೆ ತುಲೆ ಚಿಕನ್ ಬೇಯ್ಪದಿನ ನೀರು ಪಂಡ ಚಿಕನ್ ಸ್ಟಾಕ್ ಪಾರ್ದು ಒಂದು 2 ಮಿನಿಟ್ ಅವನಾಗ ಒಂತೆ ಅವು ಬೆಚ್ಚ ಅವನ್ ಬರ್ಪುಂಡು ಆತ ಅವನಾಗ ನಮ್ಮ ಏನ ಮಲ್ಪುಗ ಐಕ್ ಉಪ್ಪು ಪಾಡ್ಗ ಉಪ್ಪು ಎತ್ತು ಪಾಡೋಡು ಪಂಡ ರುಚಿ ತೂದು ನಿಗಲು ಉಪ್ಪು ಪಾಡೋಡು ಇದು ಎಂಕ್ ಸಾಸ್ ಪೂರ ಪಾಡ್ದೈತೆ ಅವು ಸಾಸ್ ಪೂರ ಉಪ್ಪು ಉಪ್ಪುಂಡು ಬಕ್ಕ ನಮ್ಮ ಚಿಕನ್ ಬೇಯ್ಪದಿನ ನೀರು ಇಡ್ಲ ಉಪ್ಪು ಉಪ್ಪುಂಡು ಅಂಚ ಅದು ಉಪ್ಪು ಪಾಡಿನ ಜಾಗ್ರತೆ ಪಾಡೋಡು ಉಪ್ಪು ಅಂತ ಉಂಡು ಐಕ್ ಬೋಡದ ನಮ್ಮ ಏನಲ್ಪಗ ಒಂದು 1/2 ಚಮಚದ ಉಪ್ಪುನು ಪಾಡ್ಗ ಬಕ್ಕ ಜಾಸ್ತಿ ಲವೆರೆ ಬೆಲ್ಲೆ ಉಪ್ಪು ಬಕ್ಕ ಕಮ್ಮಿ ಆಡ ಪಾಡೋಲಿ
ಉಪ್ಪು ಪಾಡ್ಗ ಬೊಕ್ಕ ಖಾರ ಇಜ್ಜಿ ಖಾರ ಅಂತ ಕಮ್ಮಿ ಉಂಡು ಐಕ್ ನಮೇನು ಅಲ್ಪಗ ಒಂಜಿ ಚಮಚದಾತ್ ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದೆ ನಿಗಲ್ಲಿ ಖಾರ ಏತು ಬೋಡ ಆತು ಪಾಡ್ಲೆ ಯಾನಿಸ ಒಂಜಿ ಚಮಚದಾತ್ ಪಾಡುವೆ ಬೊಕ್ಕ ಖಾರ ಕಮ್ಮಿ ಆಂಡ ಯಾನ್ ಕೂಡ ಪಾಡುವೆ ಐಕ್ ತೂ ಅಂತ ಕಮ್ಮಿ ದಿಲೆ ಇತ್ತೆ ಉಪ್ಪುಲ ಎಡ್ಡೆ ಮುಂಚಿದ ಪೊಡಿಲ ಪಾಡ್ದೆ ಬೊಕ್ಕ ಬೊಕ್ಕ ನಮಕ್ ಅಲ್ಲಿ ಹೋಟೆಲ್ ಪೂರ ಎಡ್ಡೆ ಮುಂಚಿದ ಪೊಡಿ ವಿನೆಗರ್ ಸಾಸ್ ಪೂರ ದೀದುಪ್ಪೇರ ಅವು ಬೊಕ್ಕ ನಮ್ಮ ಅಡ್ಜಸ್ಟ್ ಮಂತೊಂಬತ್ತೆ ನಮಗೆ ಏತು ಬೋಡ ಆತು ನಮ್ಮ ಮಲ್ತೊಂಬ ಇತ್ತೆ ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದೆ ಬೊಕ್ಕ ವಿನೆಗರ್ ಒಂದು ವಿನೆಗರ್ ಯಾನ್ ಒಂಜಿ ಚಮಚದಾತ್ ಗೆತ್ತೊಂದೆ ಲಾಯ್ಕ್ ಹಾಪುಂಡು ಪಾಡ್ಲೆ ಒಂದು ನಮ್ಮ ಸಾಸ್ ಪೂರ ಒಂದು ಚಿಕನ್ ಸೂಪ್ ಪೂರ ಯಾಪಲ ಪರ್ಪು ಜತೆ ಅಂಚದು ಒಂದು ಮಲ್ಲೆಜ್ಜಿ ಅವು ಹೆಲ್ತ್ ಗೆಡ್ಡೆತ್ತು ವಿನೆಗರ್ ಪೂರ ನಿಗಲಿಗೆ ಬೊಚ್ಚಿಡ ನಿಗಲ್ ಸ್ಕಿಪ್ ಮಲ್ಪ್ಲೆ ನಿಗಲ್ ವಿನೆಗರ್ ಪಾಡೋಡಂದು ಇಜ್ಜಿ ನಿಗಲ್ ಲಿಂಬೆದ ರಸ ಪಾಡಿ ಎರಡೆಲ್ಲ ನಡಪುಡು ಯಾನ್ ಮೂಲ್ ವಿನೆಗರ್ ಪಾಡಿಯೆ ನಮ್ಮ ಸೂಪ್ ಪೂರ ಯಾಪಲ ಪರ್ಪು ಜತೆ ಐಕ್ ಆತಾಯ ಬೊಕ್ಕ ನಮ್ಮ ಕೋರಿದಲ್ಲಿ ಇಂಚೆ ಬುಡ್ಪದೀತತೆ ಮುಂದೇನು ಐಕ್ ಪಾಡ್ಗ ಕೋರಿ ಪಾಡ್ದು ಇತ್ತೆ ಅವು ಕೋರಿದೊಟ್ಟುಗೊಂತೆಲ್ಲ ಐಕ್ ಒಯ್ಪೋಡು ಇತ್ತೆ ತುಲೆ ನಮ್ಮ ಕೋರಿಲ ಪಾಡ್ದಾತಡು ಎಡ್ಡೆ ಮುಂಚಿದ ಪೊಡಿ ಉಪ್ಪು ಮಾತ ಪಾಡ್ದ ಇತ್ತೆ ನಮ್ಮ ಸ್ಪ್ರಿಂಗ್ ಆನಿಯನ್ ಪಾಡ್ಗ ಸ್ಪ್ರಿಂಗ್ ಆನಿಯನ್ ಒಂತೆ ಪಾಡ್ಲೆ ನಿಗಲು ಮಸ್ತಲ ಪಾಡ್ಬರ್ಚಿ ಆಯ್ಡ್ ಬಕ್ಕ ಸ್ಪ್ರಿಂಗ್ ಆನಿಯನ್ ಪಾಡಿ ಕೂಡ್ಲೆ ಒಂದು ನಮ್ಮ ಕಾರ್ನ್ ಉಂಡತೆ ಕಾರ್ನ್ ಫ್ಲೋರ್ ಅವೇನು ನೀರಿಗೆ ಪಾಡ್ದು ಇತ್ತ ಅವು ಪಂಡ ತುಲಿಸೆ ನಮ್ಮ ಸೂಪ್ ಇತ್ತ ತುಲೆ ನೀರುಂಡೊಲೆ ಸೂಪ್ ನೀರುಂಡು ಇತ್ತೆ ಅವು ದಪ್ಪ ಬೇರೆಗೆ ಬೋಡದು ಕಾರ್ನ್ಫ್ಲೋರ್ದ ನೀರು ಪಾಡೋಡು ಒಂದು ಯಾನೇನ ಮಲ್ದೆ ಬಣ್ಣಡ 2 ಚಮಚ ಕಾರ್ನ್ಫ್ಲೋರ್ದ ಪೊಡಿಗೆ ತೊಂದೆ ಬೊಕ್ಕ ಐಕ್ ನೀರು ಪಾಡ್ದು ಇಂಚೆ ಕಲಡದ ದೀತೆ ಇತ್ತೆ ಒಂದೇನು ನಮ್ಮನಿಕ್ ಪಾಡ್ದು ಇಂಚ ಕಲಪುಗ ಅದಾಗ ನಮಕ್ ಅವು ಸೂಪ್ ಅಂತೆ ದಪ್ಪ ಬರ್ಪು ತುಲೆ ಇತ್ತೆ ತುಲೆ ಉಪ್ಪು ಖಾರ ಮಾತ ಕರೆಕ್ಟ್ ಇತ್ತುಂಡು ಸರಿ ಇತ್ತುಂಡು ಇತ್ತೆ ನಮ್ಮ ಏನ ಮಲ್ಪುಗ ಲಾಸ್ಟ್ಗೆ ಪಂಡ ಅಕೇರಿಗೆ ನಮ್ಮ ತೆತ್ತಿ ಪಾಡ್ರೆಗುಂಡು ಇತ್ತೆ ತೆತ್ತಿನ ತೂ ಅಂತೆ ಕಮ್ಮಿದೀದು ತೆತ್ತಿ ಉಡೇತದು ಪಾಡ್ಗ ತುಲೆ ಒಂಜಿ ತೆತ್ತಿ ಆವುಂಡು ನಮ್ಮ 200 ಗ್ರಾಮ್ದತ್ ಕೋರಿದ ಸೂಪ್ ಮಲ್ಪೆರೆಗ್ ಒಂಜಿ ತೆತ್ತಿ ಪಾಡ್ದು ಲಾಯ್ಕ್ ಇಂಚೆ ಮಿಕ್ಸ್ ಮಲ್ಪೋಡು ನನ್ನ ಎಡ್ಡೆ ಕೊದ್ದಿ ಬರಡು ಒಂದು ಎಡ್ಡೆ ಕೊದ್ದಿ ಬೊಕ್ಕ ನಿಗಲೆಗ್ ಒಂದೊಂತೆ ತೆಲು ಅಂದನಿಸಾಂಡ ಕುಡೊಂತೆ ಕಾರ್ನ್ಫ್ಲೋರ್ಗ್ ನೀರು ಪಾಡ್ದು ಪಾಡ್ಲೆ ಬೊಕ್ಕ ಸಾಸ್ ಮಾತ ಕಮ್ಮಿ ಆದಿತ್ತೇನೆ ಸಾಸ್ ಮಾತ ಪಾಡ್ಲೆ ಇತ್ತೆ ಅನ್ ಮಾತ ತೂದು ಇತ್ತೆ ಲಾಸ್ಟ್ಗೆ ನಮ್ಮ ಸೂಪ್ ಎಂಚಾತನಂದು ಪನ್ಪೇನು ಇತ್ತೆ ತುಲೆ ಎಂಕೊಂತೆ ಕಾರ್ನ್ಫ್ಲೋರ್ ಕಮ್ಮಿ ಆದಿತ್ತೇನು ಜೋರು ತೆಲು ಆದಿತ್ತೇನೆ ಕ್ಯಾನ್ ಒಂತೆ ಕಾರ್ನ್ಫ್ಲೋರ್ ಪಾಡ್ದು ಅವೇನು ಬೆರಕೆ ಮಲ್ತೆ ಬೊಕ್ಕ ಒಂತೆ ಸಾಸ್ಲ ಪಾಡಿಯಾನು ಜೋಕುಲೆಗ್ ಒಂತೆ ಸಾಸ್ ಬೋರ್ಡ್ಗೆ ಅಂಚದು ರೆಡ್ ಚಿಲ್ಲಿ ಸಾಸ್ ಅಂತ ಪಾಡಿಯಾನು ಅವು ಕಲರ್ಗೆ ಬೋಡದು ಇದು ಪರ್ಫೆಕ್ಟ್ ಆತಂಡು ನಮ್ಮ ಸೂಪ್ ರೆಡಿ ಆತಂಡು ಇದು ಬಂದ್ ಮನ್ಪುಗ ಇದು ತೋಲಿ ನಮ್ಮ ಚಿಕನ್ ಹಾಟ್ ಆ್ಯಂಡ್ ಸಾರ್ ಸೂಪ್ ರೆಡಿ ಆತಂಡು ನೆಕ್ ಸರ್ವ್ ಮನ್ಪುಗ ತಲೆ ಈಗಲ್ಲಿ ತರಕಾರಿ ಮತ್ತು ಕಮ್ಮಿ ಬೋಟ ನಿಗಲು ಕಮ್ಮಿಗೆ ತೊನ್ನೆ ವಾ ತೂನಗನೆ ಆಸೆ ಅಪ್ಪುಡು ಸ್ವಲ್ಪ 2 ಜನ ಉಳ್ಳೇರು ರೆಡಿ ಆತೇರು ರುಚಿ ತೂಯರೆಗೆ ರೆಡಿ ಆತೇರು ಇದು ಎಂಚಾತನ್ ಪನ್ಪೇರು ತುಕ ಸೂಪ್ ಯಾಪಲ ಬೆಚ್ಚ ಬೆಚ್ಚ ಉಡ್ತುರ್ತು ಪರಡು ಬೊಕ ನಮಕ್ ದೊಂಡೆ ಬೇನೆ ಬೊಕ ಜರ ಸಿತ್ತ ಮಾತ ಇತ್ತಂಡ ಬೆಚ್ಚ ಬೆಚ್ಚ ಸೂಪ್ ಪರಂಡ ನಮ್ಮ ಸಿತ್ತ ಪೂರ ಜತ್ತು ಪೊಪ್ಪುಂಡು ಇತ್ತಲ್ಲಿ ಬೆಚ್ಚ ಬೆಚ್ಚ ಉಂಡು ಈ ಚಳಿತ ಸೀಸನ್ಗಂತೂ ನಮ್ಮ ಸೂಪ್ ಪೂರ ಲಾಯ್ಕ್ ಆಪುಂಡು ತೊಡು ಆಪಿನ ಪೂರ ಜಾಸ್ತಿ ನಮಕ್ ಸೆಂಜಾತನ್ ಪನ್ಪೇರು ಏರ್ ಪನ್ಪಾರ್ ಫಸ್ಟ್ ಬೆಚ್ಚೊಪ್ಪು ಎಡ್ಡ ಸೂಪರ್ಗೆ ತೂಕ ಸ್ಲೋಕ್ ಏನನ್ಪೆ ತೂಕ ಎದಾಯ್ತನ ಇದು ಯಾನ್ ಟೇಸ್ಟ್ ತುಪ್ಪೆ ಲಾಯ್ಕ್ ಆತನು ಸಾಸ್ ಪೂರ ಪಾಡ್ದಿನ ಕರೆಕ್ಟ್ ಆತನತ
ಸೂಪ್ ಯಾಪಲೆ ಬೆಚ್ಚನೆ ಪರಡು ಬಾರ್ಲಾಯ್ಗಾತನು ಈ ರೆಸಿಪಿ ನಿಗಲೇ ಇಲ್ಲ ಟ್ರೈ ಮಲ್ಪ್ಲೆ ಮಲ್ಪೊಡೆ ಎಸ್ ಇದು ತುಯ್ಯರು ಚಿಕನ್ ಹಾಟ್ ಆ್ಯಂಡ್ ಸಾರ್ ಸೂಪ್ ಎಂಚ ಮಲ್ಪುನ್ ಪನ್ಪಿನ ಒಂಜಿ ಕಿಂಜ ವಿಡಿಯೋ ತುಯ್ಯರ್ ನಿಗಲು ಈ ವಿಡಿಯೋ ನಿಗಲಿಗೆ ಇಷ್ಟ ಆತ ನಂದು ಏನೊಂದುಲ್ಲೆ ನನ್ನ ಒಂಜಾತ್ ಎಡೆಡ್ಡೆ ವಿಡಿಯೋಸ್ ತೊಟ್ಟುಕು ಯಾನ ನಿಕ್ಲೆನ ದುಂಬತ್ತ ಬರ್ಪೆ ಅದ ಮುಟ್ಟ ಎನ್ನ ಚಾನಲ್ ಅಂತ ಒಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾಡಿಗ್ಲಾ ಬಾಯ್ ಬಾಯ್